ನಮಸ್ತೆ ಎಂಚೆಲ್ಲರು ಪೂರಕಲ್ಲ ಯಾನು ಹುಷಾರಲ್ಲೇ ಇನ್ನೇನು ಈ ವರ್ಷದ ಸುರುತ ಬ್ಲಾಗ್ ಮಲ್ಪಂದು ಆ್ಯಕ್ಚುಲಿ ಸುಮಾರು ಟೈಮ್ ಅಂಡು ಒಂಜಿ ಐನಾಜಿ ತಿಂಗಳು ಆದಿಪ್ಪು ಅಂತ ನನ್ನ ಆತ ಗ್ಯಾಪ್ ಬರಂದಿಲ್ಲ ತೂಕ ಮತ್ತೆ ದೂರ ಬಿದ್ದಾನಿ ಬನ್ನ ಯಾನಿತ್ತ ಅಜ್ಜಿಲ್ಲ ಪೋಂದುಲ್ಲೆ ಉಚ್ಚಿಲಾಗು ಅಜ್ಜಿಲ್ಲದು ಸೀದಾ ಧನುನ ಇಲ್ಲಾಗ ಪೋರೆಂಡು ಧನುನ ಇಲ್ಲ ಚೂರು ಬೇಲೆ ಉಂಡು ಅವು ಏನ ಬೇಲೆ ಬಂದು ಹೋದು ತೂಕ ಹೆಂಗು ಬರ್ಚಿ ಎಸಿತ ದನ್ನಿಲ್ಲ ಬೋಂದಲ್ಲೇ ಲಾಸ್ಟ್ ಇಯರ್ ವಿಡಿಯೋ ತಗೊಂಡಿದ್ದಿನ ಕಲೆ ಗೊತ್ತಿಪ್ಪು ಎನ್ನ ಅಜ್ಜಿಲ್ಲ ಮೊಲು ಬೀಚ್ ಸೈಡ್ ಕೈತಲ್ವ ಲಾಸ್ಟ್ ಇಯರ್ ಬ್ಲಾಗ್ ಉಟ್ಪುರ ಬೀಚ್ ಸೈಡ್ ಎಸಿತ ಏನು ದನ್ನ ಇಲ್ಲ ಅವತ್ತೆ ವಿಷಯದಾದ ಬಂದಾಗ ಈ ವರ್ಷ ದನಗೂ ಮದುವೆ ಉಂಡು ಆಯ್ತು ಪರ ಕೆಲವು ಬೇಲೆ ಒಂದುಂಟು ಹೇ ಗಾಯ್ಸ್ ಏನಲ್ಪುದು ಅಂದು ಏನ ಬೇಲೆಂಡ ನಮ್ಮ ಬಿಸಿ ಇತ್ತ ಆಯ್ತಾ ಏ ಆದೀಶ್ ಆದ್ರೆ ಗೊತ್ತೇ ಬಿಡಿಗಲ್ಲ ಮಲ್ಲಿಜಿ ನಾನು ಬರ್ತದ ಹೌದು ಪೂರ ಫಿನಿಶ್ ಆಗುದು ಇನ್ನು ಪೂರ ಪ್ಯಾಕಿಂಗ್ ಫಿನಿಶ್ ಆಗೋದು ಫುಲ್ ಮುಲಿತ್ತೆ ಇನ್ವಿಟೇಷನ್ ಪೂರ ರೆಡಿ ಮಾಡ್ತಲ್ಲಿ ನಾನು ಪ್ರಿಂಟ್ಔಟ್ ಆಯ್ತು ಪೂರ ಪ್ಯಾಕಿಂಗ್ ಬೇಲೆ ತೂಕ ಆಮೇಲೆ ಜಾಯ್ನ್ ಆಗ ಮುಂದೆ ಆಯ್ತು ಮುದ್ದೆ ಸಾಕ್ತದೆ ಏನ್ ಚಾಪುಂಟು ಅನುಭವ ಎಸ್ ಕಾಕಜಿ ಬರ ಪ್ಯಾಕ್ ಮಲ್ತಾನು ನಾನು ಮುಲ್ತೆ ಅಂಪಿದ್ದಾನೆ ಮುಲ್ ತುಡ್ದಿತ್ತೆ ನಾನು ಸೀದಾ ಏನು ಕೂಡ ರಿಟರ್ನ್ ಪಲಿಮಾರಿಗೆ ಪೋಂದಲ್ಲೇ ఒక ಎನ್ನ ಬೈದಿನ ಕೆಲವು ಬೇಲೆಲ್ಲ ಪುರ ಆಂಡೆ ನೆಕ್ಸ್ಟ್ ಇಂಚಿನ ವೀಡಿಯೋ ಪಾಡೊಂದುಪ್ಪೆ ಉಂದಿತ್ತೆ ಎನ್ನ ಒಂಜಿ ಕಿನ್ನೆ ಬ್ಲಾಗ್ ವೀಡಿಯೋ ಇಷ್ಟ ಆದಿತ್ತನ್ನ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಇಂಚನೆ ಚಾನಲ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಏನಂತ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮ್ಮ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಬಾಯ್ ಟೇಕ್ ಕೇರ್